ಓಂ ಶಾಂತಿ. ಮುರಳಿ ದಿನಾಂಕವಾದ 16/4/26 ಬೋಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 30/11/2000 ಮಧುವನ. ಬಾಬಾಗೆ ಬೊಕ್ಕ ಸರ್ವರಿಗ್ಲ ಪ್ರಿಯರೇ ಸಂತುಷ್ಟ ಮನ್ಯಾಲೆ ಪ್ರತಿಯೊಂದು ಪರಿಸ್ಥಿತಿದ ಪ್ರಭಾವರ್ದು ಮುಕ್ತಾಲೆ. ಈ ದಿನ ಮಾತ ಕಡೆತ ಸಂತುಷ್ಟ ಮಣಿಕಲಿನ ತೂವೊಂದುಲ್ಲೆರು. ಸಂತುಷ್ಟ ಮಣಿಕಲು ಮಾತ ಕಡೆ ತಮ್ಮ ಮಣಿತ ಹೊಳಪುನು ಪರಡೊಂದುಲ್ಲೇರು. ಮಾತಿರದಲ ಮಸ್ತ್ ಮಲ್ಲ ಸ್ಥಿತಿ ಸಂತುಷ್ಟತೆಯಾದುಂಡು. ಸದಾ ಸಂತುಷ್ಟ ಆದುಪ್ಪು ನಾವು ಮಾತೆರಿಗಲ ಪ್ರಿಯ ಆದುಪ್ಪುಂಡು. ಬಾಬಗಂತೂ ಪ್ರಿಯ ಅದೇ ಉಂಡು. ಏರಿಗೆ ಸರ್ವ ಪ್ರಾಪ್ತಿಯಾದುಂಡು ಅಕುಲೆ ಸದಾ ಸಂತುಷ್ಟ ಇರ ಸಾಧ್ಯ. ಪ್ರಾಪ್ತಿಲೆಗೆ ಆಧಾರ ಸಂತುಷ್ಟತೆಯಾದುಂಡು. ಐನರ್ದವರ ಅಂಚಿನ ಆತ್ಮಲು ಸರ್ವ ಬ್ರಾಹ್ಮಣ ಆತ್ಮಗೂ ಪ್ರಿಯ ಆದುಲ್ಲೇರು. ಸರ್ವ ಪ್ರಾಪ್ತಿಲು ಪಂಡ ಸದಾ ಸಂತುಷ್ಟ ಆದುಪ್ಪು ನಾವು ಸಂತುಷ್ಟ ಆತ್ಮದ ಪ್ರಭಾವ ವಾಯುಮಂಡಲೊಡ್ಲ ಸಹ ಆಪುಂಡು. ಬೊಕ ಸರ್ವ ಪ್ರಾಪ್ತಿಲು ಪರಮಾತ್ಮನ ಕೊಡುಗೆ ಆದುಂಡು. ಪರಮಾತ್ಮ ಬಾಬನ ಮೂಲಕ ಸರ್ವಶಕ್ತಿಲು ಸರ್ವ ಗುಣಕುಲು ಸರ್ವ ಖಜಾನೆಲು ಪ್ರಾಪ್ತಿ ಮಲ್ತೊಂದು ಪುನಂಚಿನ ಆತ್ಮ ಸದಾ ಸಂತುಷ್ಟ ಆದುಪ್ಪುಂಡು. ಸಂತುಷ್ಟ ಆತ್ಮನ ಸ್ಥಿತಿ ಸದಾ ಪ್ರಗತಿದ ಕಡೆ ಒಪ್ಪುಂಡು. ಪರಿಸ್ಥಿತಿ ಸಂತುಷ್ಟ ಆತ್ಮನ ಮಿತ್ತು ಪ್ರಭಾವ ಪಾಡ್ರೆ ಸಾಧ್ಯ ಇಚ್ಚಿದೆ ಪಂಡ ಒಲ್ಪ ಸಂತುಷ್ಟತೆ ಉಂಡು ಅಲ್ಪ ಸರ್ವಶಕ್ತಿಲು ಸರ್ವ ಗುಣಕುಲು ಸ್ವತವಾದೇ ಬರ್ಪುಂಡು. ಒಂಜಿ ಸಂತುಷ್ಟತೆ ಮಸ್ತ್ ಗುಣಕುಲೆನು ತನ್ನ ಸ್ವಂತಾದ ಮಲ್ತೊಂಡು. ಐನಿರ್ದವರ ಪ್ರತಿಯೊರ್ಲ ಯಾನು ಸದಾ ಸಂತುಷ್ಟ ಆತ್ಮ ಆದುಲ್ಲೆ ಬಂದು ನಿಖುಲು ಕೇನೊಂಡೆ. ಸಂತುಷ್ಟ ಆತ್ಮ ಸದಾ ಸರ್ವರಿಗಳ ಬಾಬಗ್ ಕೈತಲು ಬೊಕ್ಕ ಸಮಾನ ಸ್ಥಿತಿ ಉಪ್ಪೇರು. ಅಂಡ ಈ ಸ್ಥಿತಿ ಉಪ್ಪರೆ ಮಸ್ತ್ ಸಾಕ್ಷಿ ಸ್ಥಿತಿ ಬೋಡಾಪುಂಡು. ತ್ರಿಕಾಲದ ಸ್ಥಿತಿ ಬೋಡಾಪುಂಡು. ಪ್ರತ್ಯೊಂಜಿ ಕರ್ಮ ತ್ರಿಕಾಲದರ್ಶಿ ಪಂಡ ಪ್ರತ್ಯೊಂಜಿ ಪಾತ್ರೆನು ಮೂಜಿ ಕಾಲನು ಪರಿಶೀಲನೆ ಮಲ್ಪುಲೆ ಐದು ಬೊಕ್ಕ ಕರ್ಮ ಮಲ್ಪುನಕುಲು ಇಂದೆ ಕಾದು ರಡ್ಡು ಪಾತ್ರೆಗಳು ಅವಶ್ಯವಾದ ಬೋಡಾಪುಂಡು. ಅವು ರಡ್ಡು ಪಾತ್ರೆಗಳು ಸಂಬಂಧ ಬೊಕ್ಕ ಸಂಪತ್ತು ಸಂಬಂಧಲ ಅವಿನಾಶಿ ಬೊಕ್ಕ ಸಂಪತ್ತು ಅವಿನಾಶಿ ಅದು. ಅವು ಅವಿನಾಶಿ ಬಾಬನ ಮೂಲಕ ಪ್ರಾಪ್ತಿಯಾಪುಂಡು. ಅವಿನಾಶಿ ಸಂಪತ್ತು ಬೊಕ್ಕ ಸಂಬಂಧ ಪ್ರಾಪ್ತಿಯಾನಗ ಆತ್ಮ ಸದಾ ಸಂತುಷ್ಟ ಬೊಕ್ಕ ಬಾಬಗ ಸರ್ವ ಆತ್ಮಲಿಗೆ ಮಸ್ತ್ ಪ್ರಿಯ ಆದು ಬಿಡ್ಪುಂಡು. ಒವ್ವೆ ಪರಿಸ್ಥಿತಿ ಮಾಯದ ರೂಪಡು ಬಣ್ಣಗ ಗಾಬರಿ ಆಪುಚೇರು. ಬೇಹದ್ದದ ಪರದೆದ ಮಿಕ್ಕಿ ಮೌಸ್ ಗೊಬ್ಬು ನಡಪುಂಡು ಬಂದು ಅನುಭವ ಮಲ್ಪೇರು. ಚಿಂತಿತರಾಪುಚೇರು. ಮಿಕ್ಕಿ ಮೌಸ್ ಗೊಬ್ಬುಂಡು ತೂದು ಮನೋರಂಜನೆ ಮಲ್ಪೇರು. ಮಾಯದ ಬೇತೆ ಬೇತೆ ರೂಪ ಬೇತೆ ಬೇತೆ ಮಿಕ್ಕಿ ಮೌಸ್ ರೂಪುಡು ಅನುಭವ ಮಲ್ಪೇರು. ಈ ರೀತಿ ಸ್ಥಿತಿತ ಅನುಭವ ಬಾಬನ ಮೂಲಕ ಸರ್ವರಿಗಳ ಪ್ರಾಪ್ತಿ ಅವಡಾಪುಂಡು ಬೊಕ್ಕ ಮಲ್ಪದೇರು. ಬಾಪ್ತಾದ ತೂಪೇರು ನಿರ್ಭಯ ಏಕಾಗ್ರ ಬುದ್ಧಿದಕುಲಾದ ಒವ್ವೆ ಪರಿಸ್ಥಿತಿಡು ಏರುಬೇರು ಆಪುಜಿ. ಈ ರೀತಿ ವಿಜಯ ಆತ್ಮಲು ಸದಾ ಬಾಬನ ಪ್ರತಿಯೊಂಜಿ ಬಾಲೆಡು ಪ್ರತಿಯೊಂಜಿ ಬಾಲೆ ವಿಜಯಾದ ಬಾಬಗ ತನ್ನ ವಿಜಯದ ಸ್ವರೂಪನು ತೊಜ್ಪಾವಡು ಪುನ ಶುಭ ಆಶೆ ಉಂಡು. ಪ್ರತಿಯೊರ್ಲ ನಿಖುಲೊಟ್ಟಿಗೆ ನಿಖುಲು ಯಾನು ಏರಾದುಲ್ಲೆ ಬಂದು ಕೇನೊಲ್ಲೆ. ಬಾಪ್ತಾದ ಸ್ವರೂಪು ತೆರಿಪದಿರು ಕೆಲವೊಂದ್ಸರಿ ಪನ್ಪುನ ಶಬ್ದ ಸಮಯ ಪ್ರಮಾಣ ಇತ್ತ ಬ್ರಾಹ್ಮಣ ಶಬ್ದ ಕೋಶರ್ದು ಸಮಾಪ್ತಿ ಮಲ್ತು ಬಿಡ್ಲಿ. ಬಾಬರದು ಸದಾ ಕಾಲುಗಾದ ಆಸ್ತಿನ ಪಡೆಯುಡು ಬಂದಿತ್ತನ್ನ ಪ್ರತಿಯೊಂದು ಪ್ರಾಪ್ತಿ ಸದಾ ಪ್ರಾಪ್ತಿಯವಡು. ದೇವಣ್ಣ ಬಾಬನ ಹೃದಯದ ಆಸೆನು ಪೂರ್ಣ ಮಲ್ಪುನಕಲು ಆಶೆದ ದೀಪಕಾದುಲ್ಲೇರು. ಅಕಲ ಸಂಕಲ್ಪಡ್ಲ ಸಹ ಕೆಲವೊಂದ್ಸರಿ ಪನ್ಪುನ ಶಬ್ದ ಬರ ಸಾಧ್ಯ ಇಚ್ಚಿದಾಗಿ ಸದಾ ಬಾಬನ ಜೊತೆ ಬೊಕ್ಕ ಬಾಬಗ ಜೊತೆಗಾರ ಆದುಲ್ಲೇರು. ಜೊತೆಟು ಉಪ್ಪುನಕುಲ್ಲ ಸಹ ಆದುಲ್ಲೇರು ಬೊಕ್ಕ ಜೊತೆಗಾರಾದ ವಿಶ್ವ ಪರಿವರ್ತನೆದ ಕಾರ್ಯವನ್ನು ಮಲ್ಪವನಕುಲಾದುಲ್ಲೇರು. ಐನರ್ದವರ ಪನ್ಲೆ ಈ ಸದಾ ಕಾಲದ ವರದಾನ ಬಾಪ್ತಾದನ ಮೂಲಕ ಪ್ರಾಪ್ತಿ ಮಲ್ತೊಂದು ಬುತ್ತರತ್ತೆ. ಮೊಗಳಂತೂ ಜನ್ಮ ಪಡೆಯೊಂದನೆ ಬಾಪ್ತಾದನ ಪ್ರತ್ಯೊಂಜಿ ಬಾಲೆಗೆ ಸದಾ ಯೋಗಿ ಭವ ಪವಿತ್ರ ಭವ ಪನ್ಪುನ ವರದಾನನು ಕೊರ್ಪೇರು. ಈ ವರದಾನದ ಮೂಲಕ ಅವು ಮಾತ ಪ್ರಾಪ್ತಿಲು ಆದುಂಡು ಅವು ಸದಾ ಕಾಲಗಾದ ಆಪುಂಡು ಕೆಲವೊಂದ್ಸರಿ ಅಪುಜಿ. ಸದಾ ಕಾಲುಗಾದು ಆಪುಂಡು ಐನರ್ದವರ ಮಾತ ಜೋಕುಲು ಸದಾ ಕಾಲುಗಾದು ಅಧಿಕಾರಿ ಆದುಲ್ಲೇರು.
ದೇಪಂಡ ಬಾಬನ ಪ್ರತಿಯೊಂಜಿ ಬಾಲೆ ಎಡ್ಲ ಭಲೆ ಕಡೇತ ಬಾಲೆ ಆದುಪ್ಪು ಅಂಡ ಬಾಬಗ ಪ್ರತಿಯೊಂಜಿ ಬಾಲೆದ ಮಿತ್ತು ಹೃದಯದ ಪ್ರೀತಿ ಉಂಡು. ದೇಪಂಡ ಏರು ಮಲ್ಲ ಮಲ್ಲ ಅಕುಲು ಉಪ್ಪಿರು ಅಕುಲಿನ ಅಕುಲು ಬುದ್ಧಿವಂತಿರು ಬಂದು ತೆರಿಯುನೇರು. ಅಕುಲ ಬಾಬನು ತೆರಿಯುಂಡ್ರೆ ಸಾಧ್ಯಜ್ಜಿ ಅಂಡ ಬಾಪ್ತಾದನ ಕಡೇತ ಬಾಲೆ ಬಾಬನು ತೆರಿಯೊಂದಿರು. ಹೃದಯದ ಎನ್ನ ಬಾಬಾ ಬಂದು ಪನ್ಪೇರು ಆಯ್ನದವರ ಬಾಬಗ ಪ್ರತಿಯೊಂಜಿ ಬಾಲೆದ ಮಿತ್ತು ಅವಿನಾಶಿ ಪ್ರೀತಿ ಉಂಡು. ಆಯ್ನದವರ ಪ್ರತಿಯೊಂಜಿ ಬಾಲೆಗೆ ಬಾಬನ ವರದಾನ ಉಂಡು. ಪ್ರತಿನಿತ್ಯ ಭಲೆ ನಂಬರ್ ವರಾದುಪ್ಪು ಅಂಡ ಒಂಜಿ ಸಮಯದ ಒಂಜಿ ವರದಾನನು ಮಾತ ಜೋಕ್ಲಿಗೆ ಒಟ್ಟಿಗೆ ಬಾಪ್ತಾದ ಕೊಡ್ತೇರು. ಪ್ರತಿನಿತ್ಯ ಬಾಪ್ತಾದನ ಪ್ರತಿಯೊಂಜಿ ಬಾಲೆ ನಂಬರ್ ವರಾದುರ್ಲಿರು ಅಂಡ ಎನ್ನ ಬಾಬಾ ಬಂದು ಪಂಡೆರಡ ವರದಾನಗ ಅಧಿಕಾರಿಯಾದ ಬಿಡ್ತೇರು. ಪ್ರತಿಯೊಂಜಿ ಬಾಲೆಗೆ ಭಲೆಯೇ ಒಲ್ಪನೆ ಉಪ್ಪಡು, ಭಾರತಡು ಉಪ್ಪಡು, ವಿದೇಶದ ಉಪ್ಪಡು ಅಂಡ ವರದಾನವು ಮಾತಿರಗ್ಲ ಒರಿ ಬಾಪ್ತಾದನ ಮೂಲಕನೆ ತಿಕ್ಕುನು ಕೂಡ ವರದಾನನು ಪ್ರಾಪ್ತಿ ಮಾಲ್ತೊಂದು ಖುಷಿ ಆಪೇರು. ಅಂಡ ರಡ್ಡುಲ ಪ್ರಕಾರದ ಜೋಕು ಉಳ್ಳೆರು ಒಂಜಿ ರೀತಿ ಜೋಕುಲು ವರದಾನವನ್ನು ತೂದು ಖಂಡಿತ ಖುಷಿ ಆಪೇರು. ಏರು ಕೇವಲ ವರದಾನವನ್ನು ತೂದು ಖುಷಿ ಆಪುಜೀರು. ಇನ್ನು ಎನ್ನ ವರದಾನ ಅದೊಂದು ಬಂದು ವರ್ಣನೆ ಮಲ್ಪುಜೀರು. ಅಂಡ ವರದಾನನು ಫಲೀಭೂತ ಮಲ್ಪೇರು. ಅಕುಲೆ ಫಲಿ ಸುರುತ ನಂಬರ್ ಪಡೆಯುನೇರು. ವರದಾನದ್ದು ಲಾಭವನ್ನು ಪಡೆಯೊಂದು ವರದಾನದ ಫಲವನ್ನು ದೆತ್ತನೇರು. ಬೀಜವಾದುಂಡು ಅಂಡ ಬೀಜವನ್ನು ಫಲೀಭೂತ ಮಲ್ತಿಜಿಂದಿತ್ತಂಡ ಫಲನು ದೆತ್ತಿಜಿರು ಪಂದು ಕೇವಲ ಖುಷಿ ಆಪನು ಪಂಡ ಫಲನು ದೆತ್ತಿಜಿರು ಪಂದಿತ್ತಂಡ ಕೇವಲ ಖುಷಿ ಆಪನು. ವರದಾನದ್ದು ಈ ಫಲ ದೆಪ್ಪರೆ ಎಂಚ ಒವ್ವಾಂಡಲ ಬೀಜ ಒಪ್ಪುಂಡು ಐತ ಫಲವನ್ನು ದೆಪ್ಪರೆ ಇಂದೆಕ್ ನೀರು ಬೊಕ್ಕ ದೊಂಬು ಬೋಡು ಅಪಗನೆ ಫಲ ಬರ್ಪುಂಡು. ಆಯ್ನದವರ ಮುಲ್ಪಲ ಸಹ ಪ್ರತಿಯೊಂಜಿ ಬಾಲೆ ವರದಾನದ ಫಲ ದೆಪ್ಪೋಡು ಒಯ್ದು ವಿಸ್ತಾರ ಆವೊಂದುಪ್ಪಡು ತಮ್ಮ ಮನಸ್ಸುಡೆ ವರದಾನದ ಫಲದ್ದು ವೃದ್ಧಿ ಆವೊಂದುಪ್ಪಡು. ಮುಲ್ಪ ಸಹ ವರದಾನದ ಫಲನು ದೆಪ್ಪೆರೆ ಪದೇ ಪದೇ ವರದಾನನು ಸ್ಮೃತಿಗು ಕನವಲ್ಲೆ ಪಂದು ಬಾಪ್ತಾದ ಪನ್ಪೇರು. ಸ್ಮೃತಿ ಸ್ವರೂಪದ ಸ್ಥಿತಿ ಸಿತಾಲೆ ಪದೇ ಪದೇ ಸ್ಮರಣೆ ಮಲ್ಪುನತ್ತು ಅಂಡ ಸ್ಮೃತಿ ಇಪ್ಪೊಡು. ಇನ್ನು ನೀರ್ನು ಕೊರ್ಪುನವು ಬೊಕ್ಕ ಸ್ವರೂಪುಡು ಸಿತಾಪುನವು ದೊಂಬು ಕೊರ್ಪುನವು ಐನರ್ದವರ ಇಂದು ಫಲೀಭೂತ ಆಪುನಿರ್ದವರ ಸ್ವಯಂಡ್ಲ ಮಸ್ತ್ ಶಕ್ತಿ ಜಿಂಜನು ಬೊಕ್ಕ ಬೇತೆಗಳಿಗಲ ಆ ಫಲದ ಮೂಲಕ ಶಕ್ತಿದ ಅನುಭವ ಮಲ್ಪೊಲಿ. ಐನರ್ದವರ ಬಾಪ್ತಾದ ಇತ್ತೆ ಎಂಚಿನ ಇಷ್ಟ ಮಲ್ಪೇರು. ದೇಪಂಡ ಬಾಪ್ತಾದ ಒಂತೆ ಸಮಯದ ವಾರ್ನಿಂಗ್ ಕೊರಂದೆ ಉಳ್ಳೇರು. ಪ್ರತಿಯೊಂಜಿ ಬಾಲ್ಯದ ವಿದ್ಯೆದ ಫಲಿತಾಂಶದ ಸಮಯ ಅಚಾನಕ್ ಬರ್ಪುಂಡು. ಐಕಾದು ಸದಾ ಎವರಡಿ ಜೊತೆಗೂ ಬಾಪ್ತಾದ ಇತ್ತೆ ರಾಪುನ ಕಲೆತ ತೀವ್ರ ಪುರುಷಾರ್ಥದ ಸಮಯದುಂಡು ಬಂದು ಸೂಚನೆ ಸಹ ಕೊರೊಂದುಲ್ಲೇರು. ನಡತೊಂದುಲ್ಲೆ ಅತ್ತು ರಾವೊಂದುಲ್ಲೆ ಸಾಧಾರಣವಾದ ತಮ್ಮ ದಿನಚರಣೆ ಕಳೆಪುನವು ಇತ್ತೆ ಅಂಚಿನ ಸಾಧಾರಣ ಪುರುಷಾರ್ಥದ ಸಮಯ ಕಳೆದು ಬೋತುಂಡು. ಐನದವರ ಬಾಪ್ತಾದ ಪ್ರತಿಯೊಂಜಿ ಸೆಕೆಂಡ್ ಪ್ರತಿಯೊಂಜಿ ಸಂಕಲ್ಪ ಚೆಕ್ ಮಲ್ತೊಂಡ್ಲೆ ಬಂದು ಸೂಚನೆ ಕೊರೊಂದುಲ್ಲೇರು. ತಮ್ಮ ತೀವ್ರ ಪುರುಷಾರ್ಥ ಮಲ್ಪಂದೆ ಒಂಜಿ ಗಂಟೆ ಸಾಧಾರಣ ಪುರುಷಾರ್ಥೋಡು ಇತ್ತರಡ ಆ ಒಂಜಿ ಗಂಟೆಡು ಅಚಾನಕ್ ಒಂಜಿ ವೇಳೆ ಫೈನಲ್ ಪೇಪರ್ ಸಮಯ ಬತ್ತಂಡ ಅಂತಿಮ ಗತಿ ಆಪುಂಡು. ಆ ಒಂಜಿ ಗಂಟೆದ ಸಾಧಾರಣ ಪುರುಷಾರ್ಥ ಏತು ನಷ್ಟ ಮಲ್ಪುಂಡು. ಐನರ್ದವರ ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆಗೂ ಪ್ರತಿಯೊಂಜಿ ಸಂಕಲ್ಪ ಪ್ರತಿಯೊಂಜಿ ಸೆಕೆಂಡ್ ಸಮಯದ ಮಹತ್ವನು ಸಮಯ ಅನುಸಾರವಾದ ಸೂಚನೆ ಕೊರೊಂದುಲ್ಲೇರು. ಏರುಪೇರದ ಸಮಯದ ಅಚಲಾದುಪ್ಪುನ ತೀವ್ರ ಪುರುಷಾರ್ಥಿಯೇ ಮಲ್ಪರೆ ಸಾಧ್ಯ ಆಪುನು. ಸಾಧಾರಣ ಪುರುಷಾರ್ಥಿ ಎವರಡಿ ಆಪುನೆಟ್ ಸಮಯನು ಉಪಯೋಗ ಮಲ್ಪೇರು. ಬೊಕ್ಕ ಬಾಪ್ತಾದ ಸೆಕೆಂಡ್ ಬಿಂದು ಅರ್ಥಾತ್ ಫುಲ್ ಸ್ಟಾಪ್ ಅಂದು ಪಂಡ್ತೆರು. ಒಂಜಿ ವೇಳೆ ತೀವ್ರ ಪುರುಷಾರ್ಥಿ ಆಯ್ಜಿ ಬಂದಿತ್ತನ ಇಂಚಿನ ಆಪುನು ಅನುಭವಿ ಅಂತ ಆದುಲ್ಲರತ್ತೆ. ಫುಲ್ ಸ್ಟಾಪ್ ಬದಲಾದ ಪ್ರಶ್ನಾರ್ಥಕ ಆಪುಜಿ ತಾನೆ. ಬಿಂದು ಏತು ಸಹಜವಾದುಂಡು ಬೊಕ್ಕ ಪ್ರಶ್ನಾರ್ಥಕ ಚಿಹ್ನೆ ಏತು ಡೊಂಕು ಆದುಂಡು. ಫುಲ್ ಸ್ಟಾಪ್ ದಿಯರ್ಡ ಮಾತ ಸ್ಟಾಪ್ ಆದು ಬಿಡ್ಪುನು. ಅಲ್ಪ ವಿರಾಮದ ಚಿಹ್ನೆಲ ಉಪ್ಪೆರಬಲ್ಲಿ ಆಶ್ಚರ್ಯದ ಚಿಹ್ನೆಲ ಸಹ ಉಪ್ಪೆರಬಲ್ಲಿ ಇಂಚಿನ ಮಲ್ಪುನಿ. ಇದು ಯೋಚನೆ ಮಲ್ಪುನ ಸಮಯಲ ಸಹ ತಿಕ್ಕುಜಿ ಐನರ್ದವರ ಉವಾಂಡಲ ಬಾಲೆ ಈತು ತೀವ್ರ ಪುರುಷಾರ್ಥ ಮಲ್ಪುನ ನೀ ಪೇಪರ್ ಪಾಸ್ ಆಪುನವು ಬಂದು ಯೋಚನೆ ಮಲ್ಪರೆ ಸಾಧ್ಯಜ್ಜಿ. ಐನರ್ದವರ ಇತ್ತೆಲ ಸಹ ಕಾರಣೋರ್ದು ಅರ್ಥಂಡ ಕಾರಣ ಇಜ್ಜಂದೆ ಇತ್ತಿಂಡಲ ದಯಗೆ ಎಂಚ ಪನ್ಪುನವು ಕೆಲವು ಜೋಕುಲ್ನ ಚಾರ್ಟ್ ತೋಜಿದು ಬರ್ಪುಂಡು. ಬಾಪ್ತಾದ ತೂವೊಂದುಲ್ಲೇರು ಮಸ್ತ್ ಜೋಕುಲ್ನ ಚಾರ್ಟ್ದು ಬಾಪ್ತಾದ ತೂವೊಂದುಲ್ಲೇರು ವ್ಯರ್ಥ ಸಂಕಲ್ಪದ ಅಲೆಕುಲು ಸಮಯನು ದೆತೊಂಡು.
ఒక ವ್ಯರ್ಥದ ವೇಗ ತೀವ್ರವಾದುಂಡು ಒಯ್ದು ಸಾಧಾರಣ ಸಂಕಲ್ಪದ ಒಂಜಿ ಗಂಟೆ ಬೊಕ್ಕ ಪಾಸ್ಟ್ ಸಂಕಲ್ಪದ ಒಂಜಿ ನಿಮಿಷವಾದುಂಡು. ಐನಿರ್ದವರ ಈ ದಿನ ಮಾತೆರ್ನಲ ಪ್ರಿಯ ಬಾಪ್ತಾದರ ಪ್ರಿಯ ಸಂತುಷ್ಟ ಆತ್ಮಲು ಏರಾದುಲ್ಲೇರು ಪನ್ಪುನವು ತೂವೊಂದುಲ್ಲೇರು. ಸಂತುಷ್ಟ ಆತ್ಮನ ಸಂಕಲ್ಪಡ್ಲ ಸಹ ದಯಗೆ ಎಂಚಿನ ಪನ್ಪುನ ಭಾಷೆ ಸ್ವಪ್ನೋಡ್ಲ ಬರ್ಪುಜಿ. ದೇಪಂಡ ಈ ಆತ್ಮಗೂ ಮೂಜಿ ವಿಶೇಷ ಪಾತ್ರಗಳು ಮೂಜಿ ಬಿಂದುಲು ಆತ್ಮ ಪರಮಾತ್ಮ ಬೊಕ್ಕ ಡ್ರಾಮಾ ಮೂಜನ್ಲ ಸಮಯಡು ಕಾರ್ಯಡು ಉಪಯೋಗ ಮಲ್ಪೊಲಿ. ದಯಪಂಡ ಅಂಚಿನ ಸಮಯಡು ಶಕ್ತಿದ ಖಜಾನೆದ ಅವಶ್ಯವಾದುಂಡು. ಬೊಕ ಮಾಸ್ಟರ್ ಸರ್ವಶಕ್ತಿವಂತ ಅಕುಲಾದುಲ್ಲೇರು ಏರು ವಾ ಸಮಯಡು ಆ ಶಕ್ತಿಗೆ ಆರ್ಡರ್ ಮಲ್ಪೆರು ಆ ಶಕ್ತಿ ಹಾಜಿರಾದ ಬುಡ್ಪುಂಡು. ಸಹನೆ ಶಕ್ತಿ ಬೋಡಾಂಡ ಎದುರುಶವನಂಚಿನ ಶಕ್ತಿ ಪತ್ತಂದ ಶಕ್ತಿಯೇ ಆದುಂಡು. ಅಂಡ ಆ ಸಮಯಡು ಕೆಲಸಗೂ ಬರ್ಪುಜಿ. ಐನರ್ದವರ ಸರ್ವ ಖಜಾನೆಲೆಗೆ ಮೂಜಿ ಬಿಂದುದ ಬೀಗದ ಕೈ ಆದುಂಡು. ನಿಗುಲು ಬಾಬ ಬೊಕ್ಕ ಡ್ರಾಮಾ ಆದುಂಡು. ಬಾಪ್ತಾದಾಗ ಒಂಜಿ ಸಂಕಲ್ಪ ಉಂಡು ಪನ್ಪುನನೆ ಮಲ್ಪೊಡಾಪುಂಡು. ಏರು ಮಲ್ಪೆರೆ ಸಿದ್ಧ ಆದುಲ್ಲಿರು ಅಕುಲು ಕೈದಿರ್ಪುಲಿ ಮಲ್ಪೊಡಾಪುಂಡು ಕೈದೆರ್ತೊಂದುಲ್ಲಿರು. ಮನಸ್ಸದ ಕೈದೆರ್ತೊಂದುಲ್ಲರ ಅತ್ತಂಡ ಶರೀರದ ಕೈದೆರ್ತೊಂದುಲ್ಲರ. ಮನಸ್ಸದ ಕೈ ಪಕ್ಕ ಆದುಂಡು. ಬಾಪ್ತಾದ ಸಮಯ ಪ್ರಮಾಣ ಪ್ರತಿಯೊಂಜಿ ಬಾಳೆದ ಮಿತ್ತು 15 ದಿನದ ಬೊಕ್ಕ ಬಾಪ್ತಾದನ ಮಿಲನ ಉಪ್ಪುಂಡು. ಐನರ್ದವರ ಈ 15 ದಿನಕುಲೆಡ್ ಪ್ರಾಕ್ಟೀಸ್ ಆದ ವಿಶೇಷ ಅಭ್ಯಾಸ ಮಲ್ಪಡು ಪನ್ಪುನ ಶುಭ ಆಶಯ ದೀವನುವೆರು ಸದಾ ಅಂತು ಉಪ್ಪುಂಡು. ಆಂಡ ಅದ್ 15 ದಿನದ ಟ್ರಯಲ್ ಮಲ್ಪಲೆ ಬೊಕ್ಕ ತಮ್ಮ ತಮ್ಮ ಸಂಬಂಧಿತ ಸೇವಾ ಕೇಂದ್ರದುಲ ಮಲ್ಪಲೆ ತಿರ್ಗೊಂದು ಫೋನ್ ಮಲ್ಪಲೆ ಅಕ್ಲೆಗ್ ನೆನಪುಗು ಸೇರ್ಸಲೆ ಅಕ್ಲೆಗ್ ಹೋಮ್ವರ್ಕ್ ಮಲ್ತೊಂದುಲ್ಲರ ಪಂದು ನೆನಪು ಮಲ್ಪಲೆ. ಹೋಮ್ವರ್ಕ್ ಎಂಚಿನ ಆದುಂಡು ಸಹಜವಾದುಂಡೆ ಪ್ರತಿಯೊಂಜಿ ಭಿನ್ನ ಭಿನ್ನ ಪರಿಸ್ಥಿತಿನ ಪಾತೆರನು ಕ್ರಾಸ್ ಮಲ್ಪರು. ಅಂಡ ಈ 15 ದಿನಕ್ಕಳು ಪ್ರತಿ ವರೆನ ಸಂಕಲ್ಪ ವಾಣಿ ಬೊಕ್ಕ ಕರ್ಮೋಡು ಕಡಿಮೆ ಪಕ್ಷ 80% ಅಂಕೊಲು ತೆಪ್ಪೋಡು. ಆಂಡಲ ಬಾಪ್ತಾದ 20% ಮಾರ್ಕ್ಸ್ ಕೊರ್ದು ಬಿಡ್ಪೇರು. ಈತ್ ಆದುಂಡೆ ಇಷ್ಟ ಆದುಂಡೆ ಕೊರ್ಪುಣನೆ ಈ ಕೆಲಸ ಕೊರ್ಪುಣನೆ ಎಡ್ಡೆವು 15 ದಿನ ಓಡು ಮಾಯಲ ಸಹ ಕೇನುಡವು ಪಾತೆರಳ ಬರ್ಪು ಪಾತೆರನು ತೀಯರ ಬಲ್ಲಿ ಪಾಸ್ ಆವುಡು ಇನ್ನೇನು ನೆನಪುದಿ ಉಂಡು. 15 ದಿನ ಓವಿಯ ಮಲ್ಲ ಪಾತೆರತ್ತಾಂಡ ಬಾಪ್ತಾದನ ಕೈತಲು ಪ್ರತಿಯೊರ್ಲ ಸ್ವಚ್ಛ ಹೃದಯ ಸ್ವಪ್ನೋಟ್ಲ ಸಂಕಲ್ಪ ವಾಣಿ ಬೊಕ್ಕ ಕರ್ಮಡು ಪಾಸಾದು ತೊಚ್ಪೌಡು. ಆಪುಂಡೆ ಟೀಚರ್ಸ್ ಪನ್ಲೆ ಆಪುಂಡೆ 15 ದಿನ ಎಂಚಿನಲ ಇಜ್ಜಾಂಡ ಬಾಪ್ತಾದ ಟ್ರಯಲ್ ಆದು ಸಂಕಲ್ಪಲ ವ್ಯರ್ಥ ಆಯರಬಲ್ಲಿ ಲಡೈ ಮಲ್ಪೆರಬಲ್ಲಿ ವಿಜಯ್ ಆವುಡು 15 ದಿನಕ್ಕಾದು ಸಂಪೂರ್ಣ ವಿಜಯ್ ಆವುಡು ಬಂದು ಪನ್ಪ ಕಷ್ಟ ಆಪುಂಡೋ ಅತ್ತು ಸಹಜ ಆಪುಂಡೋ ಸಹಜವಾದುಂಡೆ ಕೈದೆರ್ಪುಲೆ ಸಹಜವಾದುಂಡೆ. ಐನರ್ದಾರ ಬಾಪ್ತಾದ ಈ 15 ದಿನದ ರಿಸಲ್ಟ್ ತೂವೊಂದುಲ್ಲೆರು ಬೊಕ್ಕ ದುಂಬು ಪೋಂದುಲ್ಲೆರು. 15 ದಿನ ಎರಾಂಡಲ ಮಲ್ಪೊಲೆತ್ತೆ ಮಧುಬನ ತಕ್ಲು ಕೈದೆರ್ಪುಲೆ ದುಂಬು ಮಧುಬನ ತಕ್ಲು ಕುಲ್ದೆರು ಮಸ್ತ್ ಎಡ್ಡೆವು. ವಿದೇಶದಕಲು ಬೊಕ್ಕ ಭಾರತದಕಲು ಮಾತೆರ್ಲ ಮಲ್ಪೊಡು ಹಳ್ಳಿದಾಕಲು ಅತ್ತನ ಮಲ್ಲ ನಗರದಕಲು ಮಾತೆರ್ಲ 15 ದಿನದ ರೆಕಾರ್ಡ್ ಉಪ್ಪುಂಡು. ದೈಗ್ ಎಂಚಿನ ಪನ್ಪುನ ಎಂಚಿನ ಮಲ್ಪಡು ಪಾತೆರನೆ ಈ ರೀತಿ ಉಂಡು ಪಂದು ಪನ್ರೆಬಲ್ಲಿ 80% ದೆತ್ತೊನಡು ಆಪುಂಡು. ಆಂಡಲ ಬಾಪ್ತಾದ ಹಗುರ ಮಲ್ತೊಂದುಲ್ಲೆರು 20% ಬುರ್ತೇರು. ದೇಪಂಡ ಬಾಪ್ತಾದ ತೂವೊಂದುಲ್ಲೆರು ಕೆಲವು ಕಡೆ ನಡತೊಂದು ಮಾಯ ಜೋಕ್ಲಾಟಿಗೆ ಬೊಕ್ಕ ಆಲಸ್ಯ ಇಂದು ಇತ್ತಂಡು ಪನ್ಪುನವು ರಾಯಲ್ ಆಲಸ್ಯ ಆದುಂಡು. ಜೋಕ್ಲಾಟಿಗೆ ತೀವ್ರ ಪುರುಷಾರ್ಥಡು ಕೊರತೆ ಮಲ್ಪುಂಡು. ದೇಪಂಡ ಇತ್ತೆ ಬಾಪ್ತಾದ ಮಾತೆರ್ಲ ಏರು ಮಾತ ವಿದ್ಯಾರ್ಥಿ ಆದುಲ್ಲೇರು ಪ್ರತಿಯೊಂಜಿ ವಿದ್ಯಾರ್ಥಿಗೂ ಸುರುಕು ಈ 15 ದಿನದ ಟ್ರಯಲ್ ಮಲ್ಪದು ಒಂತೆ ಸಮಯ ಅವು ಅಭ್ಯಾಸ ಮಲ್ಪೆರ ಇಷ್ಟ ಮಲ್ಪೇರು. ಮಾತೆರ್ದೆಲ್ಲ ಕೈದೆರ್ಪವನೇ ಎವರಡಿ ಆದುಲ್ಲರ ಮಾತೆಲ್ಲ ಕೈದೆರ್ಪೊಲೆ ಸಮಯ ಅಭ್ಯಾಸ ಬೋಡು ಪಂಡ ಸಮಯದ ಅಭ್ಯಾಸ ಬೋಡು ಐನೇರ್ತವರ ಈ ಒಂತೆ ಅಭ್ಯಾಸ ಮಲ್ಪೆ ಎಡ್ಡೆವು. ಇತ್ತೆ ಎಂಚಿನ ಮಲ್ಪುಡು ಸುರುತ ಬಾರಿ ಏತಿ ಜನ ವೈದ್ಯರು ಅಕುಲು ಲಕ್ಕದು ಉಂತುಲೆ ಎಡ್ಡೆವು. ನಿಕ್ಲೆಗ್ ಬಾಪ್ತಾದ ದುಂಬು ಬರ್ಪುನಂಚಿನ ದಿನದ ಮಸ್ತು ಶುಭಾಶಯಲು ಬಾಪನ ದೃಷ್ಟಿ ಜೋಕುಲ ಮಿತ್ತುಂಡು. ఒక జోకుల దృష్టి బాబన మిత్తి
ಬೂರ್ದುಂಡು ಐನೇರ್ದವರ ಮಸ್ತ್ ಮಸ್ತ್ ಶುಭಾಶಯಲು ಎಟ್ಟೆವು. ಕೇಕ್ ಇಜ್ಜಿ ಅಂಡ ಖುಷಿತ ಕೇಕನ್ನು ಕಟ್ಟು ಮಲ್ಪಲಿ ಎಟ್ಟೆವು. ಇತ್ತೆ ತಡವಾದ ವೈದ್ಯರು ಅಂಡ ಪಾಸ್ಟ್ ಪೋದು ಸುರೂತ ನಂಬರ್ ಪಡೆಯವನೋಲಿ ಐನೇರ್ದವರ ಬಾಪ್ತಾದನ ಕಡೆರ್ದು ಬೊಕ್ಕ ತಮ್ಮ ಸರ್ವ ಸಹೋದರ ಸಹೋದರಿಗೂ ಶುಭಾಶಯಲು ಕಡೆಯಕ್ಕೆ ಬರ್ಪುನಕ್ಲ ಸಹ ಪಾಸ್ಟ್ ಪೋದು ಫಸ್ಟ್ ಬರ್ಪುನ ಉದಾಹರಣೆಲ್ಲ ಸಹ ಉಪ್ಪುಂಡು ಎಡ್ಡ ವಿಷಯ. ಮಾತ ಕಡೆ ಬಾಪ್ತಾದನ ಆಶೆನು ಪೂರ್ಣ ಮಲ್ಪುನ ಆಶಯದ ದೀಪಲು ದಯಗೆ ಎಂಚಿನ ಪನ್ಪುನ ಭಾಷೆರ್ದು ದೂರ ಒಪ್ಪುನ ಸದಾ ಏಕರಸ ಸದಾ ಓರಿ ಬಾಬಾ ಬೇತೆ ಏರ್ಲ ಇಜ್ಜಿ ಬಾಬಾಡನ್ನೇ ವಿಶೇಷ ಜೀವನದ ಮೂಜಿ ಸಂಬಂಧಲು ಬಾಬಾ ಶಿಕ್ಷಕನ ಸದ್ಗುರುವಿನ ಅನುಭವ ಮಲ್ಪುನಂಚಿನ ಬಾಬಾರ್ದ ಆಸ್ತಿನ ಟೀಚರ್ದು ವಿದ್ಯೆದ ಆಸ್ತಿನ ಬೊಕ್ಕ ಸದ್ಗುರುದು ವರದಾನದ ಆಸ್ತಿನ ಪ್ರಾಪ್ತಿ ಮಲ್ಪುನಂಚಿನ ಪದಮಗುಣ ಭಾಗ್ಯವಂತ ಪ್ರತಿಯೊಂಜಿ ಬಾಲೆಗೂ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಬಾಪ್ತಾದನ ಜೊತೆ ದಾದೀಜಿನ ಜೊತೆ ಮಾತೆರ್ಲ ಸಹಯೋಗ ಕೊಡ್ತಿರು, ಮಾತೆರ್ಲ ಎಡ್ಡೆ ಮಲ್ತದಿರು ಎಂಚ ಮಲ್ಪೋಡು ಬಂದು ಏರ್ಲ ಯೋಚನೆ ಮಲ್ಪೋಡು ಬಂದಿಜ್ಜಿ ಮಲ್ಪೋಡು ಆಪುಂಡು ಒರಿಯನ ಸಹಯೋಗದ ಮಾತ ಕಾರ್ಯಕ್ರಮಲು ಮಸ್ತ್ ಎಡ್ಡಾದುಂಡು ಸಂದೇಶ ಅಂತೂ ಪರಡದುಂಡು ಸಂದೇಶ ತಿಗದುಂಡು ಇತ್ತೆ ದುಂಬು ಪೋಂದುಪ್ಪರು ದೇಪಂಡ ಟಾಪಿಕ್ ಆದುಂಡು ವರದಾನ ದೇತೊನ್ನವು ಐನದವರ ಯೋಗದ ಪ್ರೋಗ್ರಾಮ್ದ ಅನುಭವ ಮಲ್ತಿದರು. ಟರ್ನ್ ಪಂಜಾಬ್ ಜೊಂದ ಸೇವಾಧಾರಿನೊಟ್ಟಿಗೆ ಪಂಜಾಬ್ ಡ್ರಾಮಾನುಸಾರ ಸನ್ಯಾಸ ಮಹಾತ್ಮನ ಸೇವೆದ ಅವಕಾಶ ತಿಗದುಂಡು ಬೊಕ್ಕ ಮಲ್ತೊಂದುಲ್ಲಿರು ಪಂಜಾಬುಡು ಸ್ಥಾಪನೆದ ಸಮಯಡು ಎಂಚ ಸೇವೆ ಶುರುವಾಪುಂಡು ಅವೇ ರೀತಿ ಸಹಯೋಗಿ ಬೊಕ್ಕ ವಾರಿಸ್ ಕ್ವಾಲಿಟಿ ದಕ್ಕಲು ನಿಮಿತ್ತ ಆದುಲ್ಲಿರು ಏತು ತೊಂದರೆ ಕೊರ್ಪುನಕ್ಲಾದುಲ್ಲಿರು ಆತೆ ಎಡ್ಡೆ ಕ್ವಾಲಿಟಿ ದಕ್ಕಲು ಬೈದಿರು. ಇತ್ತೆ ಪಂಜಾಬ್ ದಕ್ಕಲು ಎಂಚಿನ ಮಲ್ಪೋಡು ಈ ವಿಶೇಷತೆಯಂತೂ ಇತ್ತೆ ಉಂಡು. ಇತ್ತೆ ಪಂಜಾಬ್ ದಕ್ಕಲು ಪ್ರಸಿದ್ಧ ಆಪುನಕ್ಲೇನು ತಯಾರು ಮಲ್ಪಲೆ ಏರು ಸಬೇಟ್ ಮೈಕ್ ಆದು ತಮ್ಮ ಅನುಭವನು ತೆರಿಪಾಡು ಮೈಕ್ ಮಲ್ಲಾದುಪ್ಪಾಡು ಎಲ್ಲಿಯಕಲು ಬರ್ಚಿ ಎಂಚ ಸರ್ಕಾರದ VIP ಅಂತೂ ಬೇತೆ ಉಪ್ಪಿರು ಆಕಲೆ ಮಹಾತ್ಮರಡ್ಲ ಸಹ VIP ಉಪ್ಪಿರು ಆ ರೀತಿ ವಾಂಡಲ ಮಲ್ಲ ಮೈಕ್ ತಯಾರು ಮಲ್ಪಲೆ ಏರು ತಮ್ಮ ಅನುಭವರ್ದು ಬೇತೆಕ್ಲಿನ ಉಮ್ಮಂಗೊಡು ದೆತೊಂದು ಬರಡು ಈ ರೀತಿ ಎರಡಾಂಡಲ ತಯಾರು ಮಲ್ಪಲೆ ಆಪುಂಡೆ ದೇಪಂಡ ಇತ್ತೆದ ಕಾಲಡು ಮಾತೆಲ್ಲ ಸಾಧು ಸಂತರ್ನ ಸೇವೆಡಂತು ದ್ವಾಪರದು ಶುರು ಆದುಂಡು ಅಂಡ ತಮ್ಮ ಸಮಾನ ಮಲ್ಲ ಗುರು ಬೇತೆಕ್ಲಿನ ಶಿಷ್ಯಾದು ಮಲ್ತೊನ್ನಂಚಿನ ಉದಾಹರಣೆ ಪೂಜಿ ಬೊಕ್ಕ ಬಾಪ್ತಾದ ಅರೆರ್ದಿಲ ಬುದ್ಧಿವಂತ ಜೋಕ್ಲೇನು ತಯಾರು ಮಲ್ತೊಂದುಲ್ಲಿರು ಏರು ಸಬ್ಜೆಕ್ಟ್ ಪಬ್ಲಿಕ್ಡ್ ಬರ್ಪೇರು ಐನರ್ದವರ ಪಂಜಾಬ್ ದಾಖಲು ವಾಂಡಲ ಹೊಸತನನು ಮಲ್ತು ತೊಜ್ಬಲೆ VIP ಮಾತ ಕಡೆರ್ದು ಬರ್ಪೇರು ಅಂಡ ನಿಕುಲು ಈ ರೀತಿ ಲೆತೊಂದು ಬಲೆ ಏರೆರ್ದು ಮಾತೆಲ್ಲ ಕೇಂದು ಜಾಗೃತ ಅವಡು ಸಂದೇಶ ತಿಕ್ಕಿದು ಬಿಡಡು ಆಪುಡೆ ತೂಪೆ ಒಂತೆ ಸಮಯಂತು ಪತ್ತುಂಡು ಅಂಡ ಈ ರೀತಿ ಏರಾಂಡಲ ಮಲ್ತು ತೊಜ್ಪಾಡು ಬಾಕಿ ವೃತ್ತಿಯಂತೂ ಆಪುಂಡು. ವರದಾನ ಬಾಬನ ಹಸ್ತ ಅಂಚನೆ ಸಂಘದ ಸ್ಮೃತಿರ್ದು ಕಷ್ಟನು ಸಹಜ ಮಲ್ಪುನಂಚಿನ ನಿಶ್ಚಿಂತ ಭಾವ ಎಂಚ ಓವೆ ಹಿರಿಯರ್ನ ಕೈ ಉಪ್ಪುನು ಬಂದಿತ್ತನ್ನ ಸ್ಥಿತಿ ನಿಶ್ಚಿಂತ ಆದಪ್ಪುಂಡು ಅಂಚನೆ ಪ್ರತಿಯೊಂಜಿ ಕರ್ಮಡು ಇಂದೇನೆ ತೆರಿಪಾಡು ಬಾಪ್ತಾದ ಎನ್ನ ಜೊತೆಲ ಉಳ್ಳೇರು ಅಂಚನೆ ಎಂಕಲ್ನ ಈ ಅಲೌಕಿಕ ಜೀವನದ ಅರ್ನ ಕೈಟು ಉಂಡು ಅರ್ಥಾತ್ ಪನ ಜೀವನ ಅರೆಗು ಅರ್ಪಣೆಯಾದುಂಡು ಇಂಚೆಪ್ಪನಗ ಜವಾಬ್ದಾರಿಲ ಅರ್ನಾದು ಬಿಡ್ಪುನು ಮಾತ ಪುದೆನು ಬಾಬನ ಮಿತ್ತದೀದು ಸ್ವಯಂನು ಹಗುರ ಮಲ್ತು ಬಿಡ್ಲಿ ಪುದೆನು ಜಪಡವನ ಅತ್ತಂಡ ಕಷ್ಟನು ಸಹಜ ಮಲ್ಪುನ ಸಾಧನೆ ಆದುಂಡು ಬಾಬನ ಹಸ್ತ ಅಂಚನೆ ಜೊತೆ. ಸ್ಲೋಗನ್ ಪುರುಷಾರ್ಥರು ಸತ್ಯತೆ ತಂಡ ಬಾಪ್ತಾದನ ವಿಶೇಷ ಸಹಯೋಗದ ಅನುಭವ ಮಲ್ಪರು ಅವ್ಯಕ್ತ ಸೂಚನೆ ಮಹಾನಾಯರ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣೆ ಮಲ್ಪಲೆ ಒಂಜು ವೇಳೆ ನಿಖಲ್ನ ಜೊತೆ ಏರಾಂಡಲ ಘರ್ಷಣೆ ಮಲ್ತೆರಡ ನಿಖಲು ಅಕಲಿಗೆ ತಮ್ಮ ಸ್ನೇಹದ ನೀರ್ನು ಕೊರ್ಲೆ ನಿಖಲ್ನ ಮಧುರತೆ ಬೊಕ್ಕ ನಮ್ರತೆದ ಗುಣನು ಬುಡೊಚ್ಚಿ ನಮ್ರತೆದ ವಸ್ತ್ರವನ್ನು ಪಾಡ್ಲೆ ಈ ನಮ್ರತೆದ ಕವಚದ ಸುರಕ್ಷತೆದ ಸಾಧನ ಆದುಂಡು ಸಂಸ್ಕಾರದ ರಾಸ ಮಿಲನ ಮಲ್ಪೆರೆ ಮಾತೆರ್ದಲ ಸಹಜ ವಿಧಿಯಾದುಂಡು ಸ್ವಯಂ ನಮ್ರ ಚಿತ್ತ ಬೊಕ್ಕ ಮಧುರತೆ ಸಂಪನ್ನ ಆದು ಬಿಡ್ಲೆ ಬೇತಕಲಿಗೆ ಶ್ರೇಷ್ಠ ಶೀಟ್ ಕೊರ್ದು ಬಿಡ್ಲೆ. ಅಚ್ಚ ಓಂ ಶಾಂತಿ.